ಎಸ್ ಗಮ್ಜಾಲ್ ಬಂದ್ಬುನಂಚಿನ ಸಿನಿಮಾ ಲಾಂಚ್ ಆಗ್ಬೇಕು ಅನೌನ್ಸ್ ಆಗ್ಬೇಕು ಮಸ್ತ್ ಜನ ಒಂದು ಪ್ರಶ್ನೆಗೆ ಏನು ಬೇರೆ ಗಮ್ಜಾಲ್ ಪಂಡದಾದ ಗಮ್ಜಾಲ್ ಪಂಡ ತುಳುವರ್ಡ ಅದು ಆಯ್ತು ಅರ್ಥದಾದ ಗಮ್ಜಾಲ್ ಪಂಡ ಎಂಚಿನ ವಿಷಯ ಅಂದ್ರೆ ಆ ಪದದ ಮೀನಿಂಗ್ ದಾದ ಅಂದ್ರೆ ಕೆಲವು ಜನಕ್ಕೆ ಕನ್ಫ್ಯೂಷನ್ ಉಂಟು. ಸೊ ಜನಕ್ಕೂ ದಾದ ಅನ್ಪೇರು ಗಮ್ಜಾಲ್ ಪಂಡ ದಾದ ಅಂತ ಅನ್ಪೇರು ಅಕ್ಲಿಗೆ ದಾದ ಗೊತ್ತುಂಡು ತೂಕಬಲೆ ಗಂಜಾಲ್ ಬಂಡ ದಾನ್ ಗೊತ್ತುಜಿ ಗಮ್ಜಾಲ್ ಬಣ್ಣಗ ಇದು ಲಾಕ್ಡೌನ್ ಟೈಮ್ ಹುಡುಗರ ಇಲ್ಲ ಅಲ್ಲಿ ಕುಲ್ದು ಬಾರಿ ಗಮ್ಮದಲ್ಲಕ ಜಾಮ್ ಅವು ಲಾಸ್ಟಿಗೆ ಕಾನ್ಸೆಪ್ಟ್ ಮೋಸ್ಟ್ಲಿ ಗಮ್ಜಾಲ್ ಆದಿಪ್ಪು ಅಂತ ಬಂದ್ಪಂಡ ಲಾಕ್ಡೌನ್ ಟೈಮ್ ಹುಡುಗರು ಇಲ್ಲ ಅಲ್ಲಿ ಕುಲ್ದು ಕುಲ್ದಿಪ್ಪರು ಅದು ಗಮ್ಜಾಲ್ ಬಂಡ ಗಮ್ಮತ್ತು ಬಂದದು ಗಮ್ಜಾಲ್ ಬಂಡ ಮೀನಿಂಗ್ ತುಳುಟು ಗೊತ್ತು ದಾದನ್ ಇವನ್ ಲೊಕೇಶನ್ ಪ್ಲೇಸ್ ತಪ್ಪದಾರ ಅದು ಗಮ್ಜಾಲ್ ಬಂಡ ಐತ ಬಗ್ಗೆ ಆತ ಐಡಿಯಾ ಇಜ್ಜಿ ಎನ್ನಲ ಕಡೆ ಎಂಟರ್ಟೈನ್ಮೆಂಟ್ ಅದಪ್ಪು ಗಮ್ಜಾಲ್ అని ಇತ್ನರ ಕೇಂದ್ರಜಿ ತುಳು ವರ್ಡ್ ಬಟ್ ಎನ್ನ ಪ್ರಕಾರ ಗಮ್ಜಾಲ್ ಪಂಡ ಗಮ್ಮತ್ ಆದಿಪ್ಪು ಇಜ್ಜಿ ಅಂಜಲ್ ಬಂದ ಗೊತ್ತುಂಡು ಗಮ್ಜಾಲ್ ಗೊತ್ತಿಜ್ಜಿ ಗಮ್ಜಾಲ್ ಪಂಡದಾದೆ ಗಮ್ಮತ್ ಆವು ಕಾಮಿಡಿ ಎಲ್ಲ ಆವು ಗಮ್ಜಾಲ್ ಪಂಡದಾದೆ ಜಾಲಿ ಮಲ್ಪನ್ ಅವೇ ಎಂಜಾಯ್ಮೆಂಟ್ ಟೈಪ್ ಒಂದು ಕೊಡುತ್ತೆ ಗಮ್ಜಾಲ್ ಪಂಡ ಜಾಲಿ ಪಂಡ ಅರ್ಥ ವರ್ಕ್ ಮಾಡ್ಕೊಂಡು ಆ ನಮ್ಮನೆ ಪಂಡ ಏನಿದೆ ಗಮ್ಜಾಲ್ ಪಂಡ ಗಮ್ಜಾಲ್ ಪಂಡ ನಾನು ಮೀನು ತಿನ್ಬಿಜಿ ಫೇವರೇಜ್ ಮೀನು ವಿಷಯ ಗೊತ್ತಿಜ್ಜಿ ಗೌಜಿ ಗಮ್ಮತ್ ಗಮ್ಮತ್ ಗಮ್ಜಾಲ್ ಪಂಡ ಹೆಂಗಾಯ್ತು ಮೀನಿಂಗ್ ಕರೆಕ್ಟ್ ಗೊತ್ತಿಜ್ಜಿ ಗಮ್ಜಾಲ್ ಪಂಡ ಗೌಜಿ ಗಮ್ಮತ್ ಜಾಲಿ ಗಮ್ಮತ್ ಪಂಡ ಒಂಜಿ ಗಮ್ಮತ್ತದ ಜಾಲ್ ಗಮ್ಮತ್ ಗಮ್ಜಾಲ್ ಸರಿ ಗೊತ್ತಿಜ್ಜಿ ತುಳುಟಂಡ ಜಾಲಿ ಅಂಪುನು ಗಮ್ಜಾಲ್ ಅಂಪುನು ಜಾಲಿ ಅಂಪುನು ಗಮ್ಜಾಲ್ ಪಂಡ ಮೋಜಿ ಮಸ್ತ್ ಮಲ್ಪನ ಸಮಯ ಗಮ್ಜಾಲ್ ಪಂಡದಾದ ಗೊತ್ತು ಜನ ರೂಪೇಶ್ ಶೆಟ್ಟರ್ನ ಫಿಲ್ಮ್ ಬಂದು ಗೊತ್ತುಂಡು ಗಮ್ಜಾಲ್ ಪಂಡದಾದೆ ಗಮ್ಜಾಲ್ ಪಂಡ ಮೀನು ತಪ್ಪುದರ ಆದುಪ್ಪು ಸುಮಾರು ಆನ್ಸರ್ಸ್ ಬರ್ತದೆ ಕೆಲವು ಟೈಪ್ದ ಆನ್ಸರ್ ಕೊರಿಯರ್ ಕೆಲವರು ಬಂದಿರೋ ಮೀನ್ದ ಬುದರ್ ಅಂಜಲ್ ಕೇಂದ್ರ ಅಂಚೊಂಜಿ ಬುದರ ಅದಪ್ಪು ಒಂದು. ಸೊ ಗಮ್ಜಾಲ್ ಬಂದ್ಪುನ ಅಂಚಿನ ಶುದ್ಧವಾದ ಅಂಚಿನ ಒಂದು ತುಳು ಪದ. ಸೊ ಯಾನು ಕೇಂಡದು ಯಾನು ತೆರಿನಂಚಿನ ವಿಚಾರಡು ಗಮ್ಜಾಲದ ಅರ್ಥದಾದ ಅಂತ ಕೇಂಡ ಗಮ್ಜಾಲ್ ಅಂತಂದ ಗಮ್ಜಾಲಿ ಇಂದಲ ನಮ್ಮ ಆ ವರ್ಡ್ ಯೂಸ್ ಮಲ್ಪ ಗಮ್ಜಾಲ್ ಪಂಡ ಎಂಜಾಯ್ಮೆಂಟ್ ಅಂತಂದ ಜಾಲಿ ಮಲ್ಪುನು ಗಮ್ಮತ್ ಮಲ್ಪುನು ಒಂದು ಮಾತ ಗಮ್ಜಾಲ್ ಬಂದ್ಪುನಂಚಿನ ಒಂಜಿ ಪದದ ಅರ್ಥ. ಸೊ ಗಮ್ಜಾಲ್ ಸಿನಿಮಾಲ ಎಂಜಾಯ್ಮೆಂಟ್ ಉಪ್ಪುಂಡು ಎಂಟರ್ಟೈನ್ಮೆಂಟ್ ಉಪ್ಪುಂಡು ಜಾಲಿ ಉಪ್ಪುಂಡು.